ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ. ಹಲೋ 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 ಒಂದು ಪೊಲೀಸ್ ಸ್ಟೇಷನಾ? ಹಲೋ ಹಲೋ ಒಂದು ಪೊಲೀಸ್ ಸ್ಟೇಷನಾ? ಗಟ್ಟಿ ಪಾತಿರ್ಲೆ ಮಾರ. ಒಂದು ಪೊಲೀಸ್ ಸ್ಟೇಷನಾ? ఫోన్ పోతుందా తలుపునే ಕೇನುಜಿ ఆ ಕೇನುಜಿ ఏరు మన కేనిచింది యా నవ్వులలో ఆడేకేను మరి కేను చూడదులా ಅಕ್ಕಲು ಪಾತಿರ್ನ ಕೇನುಜಿ ಸರ್ ఏరు పోతారనా ಇರೆ ಕಾಲ್. హలో ಹಲೋ హలో ಹಲೋ ಒಂದು ಪೊಲೀಸ್ ಸ್ಟೇಷನಾ? అంద పోలీస్ స్టేషన్ ಸತ್ಯ ಪೊಲೀಸ್ ಸ್ಟೇಷನ್ ಅತ್ತ? అందన్న పోలీస్ స్టేషన్ అన్న అందన్న ಪೊಲೀಸ್ ಸ್ಟೇಷನ್ ಅಂದಾತ? తెక్క ముచ్చలేస్తా పోలీస్ స్టేషన్ మనదుಲ್ಲ బుక్కల బుక్కల పోలీస్ స్టేషన్ కేనుదుಲ್ಲ తా ఓ తొర్తులే మారండు ಆನಾಡು ಪೊಲೀಸ್ ಸ್ಟೇಷನ್ ಗೊತ್ತಾನು దానే ఫోన్ వెళ్తుంది దానే ಪೊಲೀಸ್ ಸ್ಟೇಷನ್ ಅಂದಾತ ಅಂತ ಗೊತ್ತಾಯ್ತು. తెక్క నా గమక ఫోన్ కట్ట ఉల్పియా పాస్ అయితన్న అమ్మ ದೇವರನೆ ಒಂಜಿ ಪೊಲೀಸ್ ನರ್ಮಲ್ಲಿ ಉಳ್ಳೇರು ಮರ ಪೊಲೀಸ್ ಸ್ಟೇಷನ್ ಫೋನ್ ಮಾಡ್ತದೆ ಪೊಲೀಸ್ ಸ್ಟೇಷನ್ ಅಂದ ತಂದಿಕೇನುದಿಲ್ಲ ಮಾರಿಲು ಒಬ್ಬ ದೇವರನೆ ಅಯ್ಯೋ ದೇವ ಈ ಒಂಜಿ ದಾಯ ಕಂಡು ಬಾ ಮಾರ ಸತ್ಯವರ್ಮ ಈ ದಾಯ ಕಂಡು ಬಾಯ ಅಂದ ನಿಕ್ಕ ಭಾಷೆ ಉಂಡ ಮಾರ ಈ ಏತು ಸಾರಿ ಕಂಡದ್ದು ಇನ್ನು ಇದು ಸ್ಟೇಷನ್ ಬತ್ತ ಮರ ಹಾಂ ಈ ಕಂಡೇರಂತೂ ಕಂಡು ಬಾ ಈ ದಾಯ ಮೆಡಿಕಲ್ಗೆ ಪೋತು ದಾಯ ಕಂಡು ಮರ ಹಾಂ మెడికల్ దయపోతు కండునా నీకు మెడికల్ పోతు కండునా నీకు దాదా ఉంటియా రెండు అనసిన్ రెండు మెటసిన్ తిక్కిన నుంచి రెండు పోలో తిక్కు ಪೋಲು అవి జరకు నింగును ಅವು ಡೋಲೋ ಸರ್ డోలు ಪೋಲೋಡು ಹೊಟ್ಟೆಂಡು. ఒట్టెత్తిన పోలు ಹಾ ఒట్టెజ్జన్న డోలు ఈ పన్నెంటాను మరి ఇతను నూరు నీకు దూరం హే పిల్లలు బాస్ జన అతుబే ఇవి నీకు పనిపోతాయి అదే మెడికల్ పోతు నూరు దత్త మరే నీకు అన్న కైత్తలు నీ గూడం గడిచానా ఆ గూడం గడి పోతు నూరు దలు ఎత్త మరే ಅವೇನ ಚಿಕ್ಕಪ್ಪನ ಅವನಿನ್ನ ಚಿಕ್ಕಪ್ಪನ ಅಂಚೆ ಇಕ್ಕು ನೂರು ನೆತ್ತ ನಮ್ಮರ ದಾಯೆ ಮರ ಕಂಡು ಬರ ನಿಕ್ಲೊಂದು ಎಡ್ಡೆ ನರಮನೆ ಅಲ್ಲ ಮರ ಎಡ್ಡೆ ನರಮದ కొంచెం 6 నెలల కాలే అవా ఓ అవి ఏరు ಗೊತ್ತಾಂಡ ಗೊತ್ತುಂಟು ಸರ್. ఏరు ಇದು ನಮ್ಮೇರದ ఓటే అమ్మారు మరి జవహర్లాల్ నెహ్రూ ಗಾಂಧಿ ಜಾತ ಅವು ಗಾಂಧಿ ಜಾತ ఏ అందు మరే ಗೊತ್ತೇ ಒಂಜೇ ಲೆಕ್ಕದ ಎಲ್ಲ ತೂಪುಡು ಜವಹರ್ಲಾಲ್ ನೆಹರು ಟೊಪ್ಪಿ ದಂಡ ತೆತ್ತಿನದು ಅಯ್ಯೋ ನಿಕ್ಕ ಅವು ಪೂರ ಅಧಿಕ ವರ್ಷ ಗೊತ್ತು ಕುಲಾಳು ದಾಯ ಕಂಡು ಮರ ಈ ದಾಯ ಕಂಡು ಸತ್ಯ ಅನ್ಪೆ ನಿಗ್ಲ ಕಲ್ವರ್ ಮರ್ಯಾದೆ ಉಂಟತ ಮರ ಆ ಮರ್ಯಾದೆ ನಿಗ್ಲ ಜೀವನ ಮಲ್ಪರ ಆಪೆ ದಾಯ ಕಂಡು ಮರ ದಾಯ ಕಂಡು ನೀ ಒಕ್ಕಡಿಲ್ಲ ಭಾಷೆ ಜನ ಏತ್ ಸರ್ತ್ಯ ನಿಗ್ಲ ಗುಣಪುಣ ಎಂಕ್ಲೆ ನಿದ್ರೆ ಹೆಚ್ಚು ಗೊತ್ತು ನಿಗ್ಲಿಗೆ ದಾಯ ಬೋಡದ ಕಂಡು ಮರ ನನ್ನ ರೆಕಾರ್ಡ್ ಮಲ್ಪ ಅಂದಾಜುಲ್ಲ ನೀ ರೆಕಾರ್ಡ್ ಮಲ್ಪ ಅಂದಾಜುಲ್ಲನ ನೇ ಸರ್ ಇರ ಈತ್ ಕೇಸ್ ವೈಜ ಬ್ಯಾಂಕ್ ಕಂಡನ ಬಂಗಾರ ಕಂಡನ ಇಲ್ಲು ಕಂಡನ ಒಂಜಾನಲ ಮೆಡಿಕಲ್ ಗಣ್ಣ ಕೇಸ್ ವೈದ್ಯನ ಸರ್ ಇಜ್ಜಿ ಇಜ್ಜತೆ ಐಕೆ ಎಗ್ಲ ಮರ್ಯಾದೆ ಬಂದ್ಬಿಡಿ ಇಜ್ಜ ಸರ್ ಈ ಸಲ ಒಂದು ರೆಕಾರ್ಡ್ ಮಾಡ್ಬಿಡೋದು ಮೆಡಿಕಲ್ ಬಗ್ಗಿನಿ ರೆಕಾರ್ಡ್ ನಿನ್ನ ರೆಕಾರ್ಡ್ನ ಪೊಲ್ಪೆ ಮಗ ನಿನ್ನ ರೆಕಾರ್ಡ್ ಒಂದು ನಿಮಿಷ ಹೌದಾ ಬಂದ ಸರ್ ಅವು ಜನ ಎನ್ನ ಮುಲ್ಪ ರೆಕಾರ್ಡ್ ಆಫ್ ಎನ್ನ ಬೇಲ ಹೋಮರ ನಿನ್ನ ರೆಕಾರ್ಡ್ ಸರಿ ಈ ಸ್ಟೇಷನ್ ಇರು ಒರಿಯೋ ಪುಣ್ಣ அந்த ஸ்டேஷன் அந்த பையன் ஒரு அத்தப்பா சுமார் பீசுலப்பா பீசுல்லுல்லண்ணா பீசுல அத்து பிசி போலீஸ் டாக்ல பூரா உள்ளரு பூரா ரவுண்ட்ஸ் போத்தா ರೌಂಡ್ಸ್ ಬರೀ ಹಾಸ್ಪಿಟಲ್ ಆಸ್ಪತ್ರೆ ಮಾತ್ರ ರೌಂಡ್ಸ್ ಓಪನ ಅಪ್ಪ ಪೊಲೀಸ್ ಟಾಕ್ಲೆ ರೌಂಡ್ಸ್ ಬರಜ್ಜ పోతారు మరి దాదాపు 11 ಬರ್ಕೊಂಡ್ರೆ పోతారు ಅದೇ ಅವ ನಿಕ್ಕ ಈ ಓಡೆ ಬಿದೆ ಒಬ್ನ ಅವು ಯಾನ್ ಓಡಿ ಕುಲಾಲ್ ಹೌದು ಭಾಷೆ ಜನ ನರ್ಮಲ್ ಲೆಕ್ಕ ಮಾಡಿ ಒಟ್ರಾಸತ್ ಮರಲೆ ಲೆಕ್ಕ ಮಾಡ್ತದ್ದು ನಮಸ್ಕಾರ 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 ಎನ್ನ ಗುರ್ತೇಕಿನ
ಏರಂದು ಗೊತ್ತಂಡ ಇಜ್ಜತ್ತ ರವಿ ಅತ್ತ ಅಮ್ಮ ಅಂದ್ ರವಿ ಇತ ಗುರ್ತೈಕಿನ ಇಜ್ಜತ್ತ ರಾಮಕುಂಜ ಶಾಲೆ ರಾಮಕುಂಜ ಶಾಲೆ ಎನ್ಮನೆ ಕ್ಲಾಸ್ ಏನು ಮನೆ ಕ್ಲಾಸ್ ಲಾಸ್ಟ್ ಬೆಂಚ್ ಲಾಸ್ಟ್ ಬೆಂಚ ಪೆನ್ಸಿಲ್ ಪೆನ್ಸಿಲ ನಟರಾಜ್ ಪೆನ್ಸಿಲ್ ನಟರಾಜ್ ಪೆನ್ಸಿಲ ಗುರ್ತೈಕಿನ ಮರ ಅಶೋಕ್ ಎಂಬೆ ಓ ರಾಮ ಮಂದಿರ ಹಚ್ಚಕ್ಕೆನ ಯಾರು ಗೊತ್ತಲ್ಲ ಬೇ ಎನ್ನ ಕ್ಲಾಸ್ಮೇಟ್ ಸಾಲಡ್ ಒಂದೇ ಬೆಂಚಿನ ಕುಳಿತ ಲಾಸ್ಟ್ ಬೆಂಚ್ ಅದೇ. ಎನ್ನ ಪೆನ್ಸಿಲ್ ಒಂದಿನ ಟೊಕ್ಕತುಂಡ ಅದೇ. ಎಲ್ಲ ಪೆನ್ಸಿಲ್ ಕೊಡ್ತಾ ಹಾಕೋರ್ನ ಹಸಕ್ಕೆ ಓಸಕ್ಕೆ ಎಂತೆಲ್ಲ ಹಸಕ ಈ ಓಲಂಬೆ ಐತೆ ಓಲಂಬೆ ಜಡ್ಜ್ ಹೈಕೋರ್ಟ್ ಜಡ್ಜ್ ಸರ್ ನಮಸ್ಕಾರ ಸರ್ ಸಾರಿ ಸರ್ ಸಾರಿ ಸರ್ ಸಾರಿ ನಾದಮ್ಮೆ. ಇಜ್ಜಿ ಸರ್ ಒಟ್ಟಿಗೆ ಹೇಳ್ತದೆ ಅದೇ ಅದೇ ಮುಡ್ಚಿ ಗೊತ್ತಾಯ್ತು ಸರ್ ಇಂಕೆ ಮೂಲ ಡ್ಯೂಟಿಗೆ ಅಂದ್ ಸರ್ ಎಸ್ ಐ ಅಂದ್ ಸರ್ ಹಾಂ ಸರ್ ಒಟ್ಟಿಗೆ ಹೇಳ್ತೀರ ಅದನ್ನು ತೂದು ಹೋಗಿ ಹಾಂ ಸರ್ ಹಾಂ ಸರ್ ಹಾಂ ಸರ್ ಇಡ ಮುಟ್ಟ ಬರ್ರೈತನ್ ಅಂದೆ ಸರ್ ಲೇಡಿ ಕ್ವಶನ್ ಮುಟ್ಟ ಬರ್ರೈತನ್ ಅಂದೆ ಸರ್ ಅಂಜ ಬತ್ತು ಹಾಂ ಸರ್ ಆವಡು ಹುಷಾರಾವಡು ಹೌದು ಸರ್ ಹೌದು ಸರ್ ಮತ್ತೆ? ಹೌದು ಸರ್ ಅವ? ಹೌದು ಸರ್ ಹೌದು ಸರ್ ಒಬ್ಬರು ಬರ್ಚಿ ಹಾಂ ಸರ್ ಬರ್ಬಾ ಹೌದು ಸರ್ ಕೇಳಲ್ಲವೇ ತುಯ್ಯನ ಎನ್ನ ಕ್ಲಾಸ್ಮೇಟ್ ಅದೇ ಒಂದೇ ಬೆಂಚ್ ಅಂದ ಹಾ ತುಯ್ಯನ ಎನ್ನ ಕ್ಲಾಸಿನ ಕಲ್ತನಕಲು ಬರಂಚರಿ ಮಲ ಮಲ್ಲ ಜಾಬಿಡು ಜಡ್ಜಿ ಅದೇ. ನಿನ್ನ ಕ್ಲಾಸಿನ ಕಲ್ತನಕಲು ದಾದ ಮಲ್ತಂದುಲ್ಲೇರೆ ಮಲ್ಲದಾಲಜ್ಜಿ ಸರ್ ಆ? ಒರೇ ಮೇಸ್ತ್ರಿ ಆ. ಒರೇ ಕಂಡಕ್ಟ್ರಿ ಆ. ಒರೇ ರಿಕ್ಷಾ ಡ್ರೈವರ್ ಸರ್ ಎಬಿ ಆತೆ ಮೇಸಿರಿ ಪೆಂಚಿನ ಬೇ ಮೂಲು ಸ್ಟೇಷನ್ ಸಾರನೆ ಅಂತ ಎನ್ನ ಫ್ರೆಂಡ್ ಆತ ಆತೆ ನಿಕ್ಲ ಸಾರ್ನೇ ಮಲ್ಪಡತ್ತೆ ಬರ ಎಲ್ಲದಿಲ್ಲ ಇನ್ನೂ ಫ್ರೆಂಡ್ ಇಲ್ಲ ಜಡ್ಜಿ ಜಡ್ಜಿ ಅದೇ ಹಾಂ ಅಂಡೆ ಇಂದೊಂದು ಜನ ಬತ್ತನತ್ತ ಮಾರ ಏರ್ ಕಲ್ವೇನ ಸರ್ ಏ ಕಲ್ವೆತ್ತಿ ಕಲ್ವೆಂಡ್ಲವ ಮರ ಒಂದು ಕಲ್ವಾಡ್ದು ಕಡೆ ವಾಸನ್ನಿ ವಾಸನೆ ಹೇ ವಾಸನತ್ತಿ ವಾಸನ್ನಿ ಬಡಾಯಿ ವಾಸನ್ನಿ ಬಟಾಯಿ ವಾಸನೆ ಹೌದು ಅದು ಗೊತ್ತಿಲ್ಲ ಸಂಗತಿ ಗೊತ್ತಿಲ್ಲ ಹಾ. ಆರ್ನ ಅಜ್ಜರು ಸ್ವಾತಂತ್ರ್ಯ ಹೋರಾಟಗಾರ ಬೋತುನಾಗೆ ಹಾ, ಹಾ. ಸ್ವಾತಂತ್ರ್ಯ ಹೋರಾಟ್ರ್ಯಾರ ಹಾ. ಅಂಚ ಅಮ್ಮೆರ ಆರ್ನ ಅಮ್ಮೆರು ಹಾ. ಆರ್ನ ಅಜ್ಜರ್ನ ವಿಸರು ಈ ಜಂಟ ಬಂತೀನಿ ಹಾ, ಅಂದಿ. ಅವೆಡ್ದಕ್ಕೆ ಈ ಜನ ಕೊಂಚ ಮಾನಸಿಕ ಹಾ, ಹಾ. ನಾನು ಸ್ವಾತಂತ್ರ್ಯ ಹೋರಾಟ ಮಲ್ತ ಅಂಚ ಮಲ್ತ ಹಿಂಚ ಮಲ್ತಂದೆ ಅದೇ. ಇಡೀ ಊರ್ ದಾಖಲ ಪೂರ ಮಾಡ್ಬಿಡಂಗೆ ಅಂದಿ. ಅಂಚ ಊರ್ ದಾಖಲ ಪೂರ ಕಂಪ್ಲೇಂಟ್ ಮಲ್ತಿರು ಹಾ. ಆ ಜನ ಹೊರ ಮುಲ್ಪಡ್ದು ಗಡಿ ಪಾರು ಮಲ್ಪಲಿ ಅದಾ? ಹಾ ಅಂಚ ಕಡಪುರ್ದೆ ನೋಟಿಸ್ ಕಡಪುರ್ದೆ ಅವೇ ಬರೋ ಮುಂಡಲ್ಲ ಇಂದೆ ಅಂದಾದ ಅವು ಒಂಚಿನ ಈ ಕೊರ್ನ ಸಾಮಾನ್ದ ಚೀಟ್ ಎಬಿ ಸಾಮಾನ್ದ ಚೀಟ ಅತ್ತನ್ನ ಆ. ಸಮೆನ್ಸ್ ಆ. ಸಮೆನ್ಸ್ ಅವೇ ಅವು ಕಡಪುಡ್ದಿತ್ತಾತ ಅವು ದಾನೆ ಕಡಪುಡ್ನಿದಾನೆ ಅವು ಇರು ಬರ್ಯಾರ ದಾಯಕ್ ಇರಾಗ ಪ್ರಾಯ ತಂಡಿ ಇಂಕ ಕೊಂಚಿ 87 ಮುಟ್ಟಾಂಡ್ಯ 85 ವರ್ಷ 85 ವರ್ಷದ ಮನಿ ಪಂದ ಇಲ್ಲೆಲ್ಲ ಕುಲ್ಲೊಂದಂತ ಕುಲೊಂದೆ ಇರ ಅದಕ್ಕೆ ವರ್ಷಂಗ ದಯಬಿಡಿ ನಾನಂತ ಅದಕ್ಕೆ ವರ್ಷಂಗ ದಯಬಿಡು ಅದಾಂಡ್ಯ ಊರ್ ದಾಖಲೆ ಬರೋ ಉಪದ್ರ ಕೊರಂದುಲ್ಲರಿಗೆತ್ತ ಸ್ವಾತಂತ್ರ್ಯ ಹೋರಾಟದ ಅಂಚ ಮಲ್ತ ಇಂಚ ಮಲ್ತ ಅಂದು ಇತ್ತು ತಿಕ್ಕಲಿ ತಿಕ್ಕಲಿ ಅಂಗಡದ ಬಾಕಿಲಿ ಬರೋ ಫೋಟೋ ಬಣ್ಣೊಂದುಲ್ಲ ಇರ್ದ ಊರ್ ದಾಖಲೆ ಪೂರ ಸೇರಿ ತೀರ್ದ ಮೇಲೆ ಕಂಪ್ಲೇಂಟ್ ಮಲ್ತಾರೆ ಇಂಚ ಗೊತ್ತುಂಡ ಹಾ. ಈರನ್ನು ಊರುದೇ ಗಡಿ ಬಾರ್ ಮಲ್ಪೊಂದು ಎಂಚ ಗಡಿ ಬಾರ್ ಮಲ್ಪಡಿಗೆತ್ತ ಗಾಡಿ ಪಾರ್ ಮಾಡ್ಬಿಡ ಮಲ್ಲ ವಿಷಯ ಹತ್ಯ ಹಾ ಗಾಡಿ ಪಾರ್ ಮಾಡ್ಬಿಡಿದ್ರೆ ಅವ ಏನು ಫೋಡಿ ನಮಗೆ ಲತ್ತು ಲೇಲೆ ಗಾಡಿ ಪಾರ್ ಏನಾನು ನೆಕ್ಕ ದುಂಬುಳ ಮಲ್ದೇರಿಯ ಅಂದ 1942 ಟುಂಡತ 90 ಬಾಡಿ ಇರ ಸಾವು ಆಯ್ನ 1942 ಟು ಹಾ ನಾನು ಗಡಿ ಪಾರ್ ಮಾಡ್ತೀನಿ ಹಾ ಯಾನು ಲಡಾಖ್ ಹಿಡಿತೆ ಲಡಾಖ್ ಲಡಾಖ್ ಹಿಡ್ ಹಾ ಲಡಾಖ್ ಹಿಡ್ದು ನಾನು ಸೀದಾ ಸಾರದೀಪ್ ಹೋಗು ಹಾ ಸಾರದೀಪ್ ಹೋಗು ಅಡೆಗೆ ಲಕ್ಷದೀಪ ಸಾರದೀಪ ಲಕ್ಷದೀಪ ಅವು ಇತ್ತೆ ಹಾ ಅಪ್ಪಗ ಸಾರದೀಪ ಹಾ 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 ಅಡೆಗೆ ಗಡಿ ಪಾರೆ ನಾನು ಹಾ ಹಾ ಅಂಡಮಾನ ಜೈಲಿಗೆ ವಾಡೋಡು ಅಂಡಮಾನಿಗ ಅಂದಪ್ಪ ಅಂಚೆ ನಾನು ಅಂಡಮಾನ ಜೈಲಿಗೆ ಮళ్ళ సిప్పుడు గుళ్ళాది గడబుడి ఏరియా సిప్పుడు నప్పు ధరించా ఎన్న బుధ రవి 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 ఓ ఎలాన సిప్పుడు గుళ్ళాది గడబుడి ఏరా ఒర ముగిప్పులే మరే అంచే సిప్పుడు ఫోన్ దుప్పునాగాయ ఆ సిప్పుడు రాడు జనాల వరస నకులియా ఆ అక్కల ఆ బాతార ఏరు తూపునియా నాచిగెట్ నకులు ఆ చెక్కి దానండి అక్కల నింద సిప్పుడు ఎదురు ఉంటుంది ఇంచ ఉంటది సెల్ఫీ తెప్పుందానే అందా ఆ కడాలు గుబ్బిదు గొప్పుందానే అందా అక్కల అబాతారనే అబాతార ఆ తూనగా యాన మాత్ర తెతుపును ఓకే రీ ఆమె సిప్పుದ ಡ್ರೈವರ್ಲ ತೂದುಲ್ಲಿ ఆ ಹಾ ఆ బుక్కదారండి ಆಯ ಮೊಕ್ಕಲ್ನ ಅಬತ್ತಾರನ್ನು ತೂದು ಮಾರಾಯ ಆಯಾಗ ಸಿಪ್ಪುನು ತಿರ್ಗಾರೆ ನೆನಪೇಜಿ ఆ ಸೀದಾ ಕೊಡಿ ನಂದಿಗುಡ್ಡೆಗೆ ಒಂಜೇ ಬೆಟ್ಟಿಡ್ತೀನಿ ಕುಡ್ಲದ
ಅವಮಾಸಾನ నువ్వు నది గుడ్డ కడల నడుటొచ్చి గుడ్డ ఉండ్యా ఉందా నంది గుడ్డ అంది ఆ. ఐకి ಒಂಜೇ ಬಿಟ್ಟೆಡ್ತೀನಿ ఆ. ఏడుపునాగే జనకల్న బొబ్బేనే బొబ్బే ఓ రవియే జనకల్న బొబ్బేనే బొబ్బే ఆ, ఇంచ ఓ దేవో బచావో బచావో ಜಾಕ್ ರೋಸ್ ಯಾಪೆ ಎಂಚೆಂಚಿನ ಬೊಬ್ಬೆ ಅವೆಂಚಿನ ಜಾಕ್ರೋಸು ಅವರ ಬೇತೆ ಬೇತೆ ದೇಶದ ಕುಳಿತಾರತ್ತ ಆಯ್ತು ಹಾ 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 ಬೊಬ್ಬೆನೆ ಬೊಬ್ಬೆ ಹಾ ಈ ಎಡ್ತಿನ ಪೆಟ್ಟುಗುಂಡತ ಪುಣ್ಯಾತ್ಮ ಹಾ ಸಿಪ್ಪು ರಡ್ಡು ತುಂಡು ಆತ ಸಿಪ್ಪು ರಡ್ಡು ತುಂಡು ಬೊಬ್ಬೆನೇ ಬೊಬ್ಬೆ ಜನಕಲ್ನ ಹಾ ಬೊಬ್ಬೆ ಆದ ಮಾರಾಯ ಯಾನು ಮಣಿಪಲ್ದ ಗುಳ್ಳಾರ ಪುಣ ಆತ ಸಿಪ್ಪು ರಡ್ಡು ತುಂಡಾತನಿಯ ಹಾ. ಪೂರ ಜನಕ್ಕಳು ಪೂರ ಕಾಣಿಕೆ ಡಬ್ಬಿ ಊರ್ಲೆಕ್ಕ ತಾಳೊಂದುಲ್ಲ ಪೂರ ಹಾ ಯಾನು ಮಣಿಪಲ್ದ ಗುಳ್ಳಿಜಿ ಹಾ ಮಣಿಪನ ಗುಳ್ಳು ನಮಗೆಲ್ಲ ಅಂದಪ್ಪ, ಅಯ್ಯೋ. ಎತ್ತ ಮುಲ್ಕ ಕಡಲ್ಗೆ ಲಾಗ್ಯ ಹಾ ಹಾ ಕಡಲ್ಗೆ ಲಾಗಿನಿ ಪುಣ್ಯಾತ್ಮ ಹಾ. ನೀಂದದು ಸಿಪ್ಪುದ ಫಿರೋದ ಮೈಕ್ ಒತ್ತೀನಿ ಹಾ ಹಾ ಫಿರೋದ ಮೈಕ್ ಬತ್ತದು ಹಾ. ಸಿಪ್ಪುಂದ ಇಂಚ ಬತ್ತದು ಒಂಜೇ ಬೆಟ್ಟ ನೂಕದೀನಿ ಹಾ ಹಾ ನೂಕುನಗೆ ನೂಕನ ಬೆಟ್ಟಿಗೆ ಸಿಪ್ಪಾಟಿಗೆ ಜಾಯಿಂಟ್ ಪೋಲಿನ ಸಿಪ್ಪಾಡಿಗೆ ಜಾಯಿಂಟ್ ಕಾಲಿನ ನೂಕಾಟಿಗೆಡು ನೂಕಾಟಿಗಿಡು ಆತ ವಾಣಮ್ನೆದ ಜಾಯಿಂಟ್ ಪೋಲಿನ ಸಿಪ್ಪು ಓ ನಿಕ್ಕು ಒಟ್ಟು ಬೋಟವರ ಸರೆ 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 ಅಮ್ಮ ಯಾದಮ್ಮ ಅಪ್ಪ ಕೈ ಪೋಲಿಂದ ಅಂದಿ ಅಂಚ ಸಿಪ್ಪು ಫೋಲಿಂದತ್ತ ಸಿಪ್ಪು ಫೋಲಿನ ಜಾಯಿಂಟ್ ಆಂಡು ಜಾಯಿಂಟ್ ಆದ್ರೆ ಸಿಪ್ಪು ಸೀದಾ ಅನ್ನ ಮಾಡಿ ಬತ್ತಿದ್ಯಾ ಓ ರವಿಯೇ ಹಾ. ಏನೊಂದುಲ್ಲ ಅತ್ತ ಹಾ ಅನ್ನ ಮಾಡಿ ಬತ್ತದು ಎಂಕಲೇನ್ ಜೈಲಿಗೆ ವಾಡ್ಯ ಹಾ ತೂಣಗ ಎನ್ನ ಸೆಲ್ಲಿಡು ಸಾವಾರ್ಕಾರ್ ಏರಿ ಸಾವಾರ್ಕಾರ್ ಆಯ್ತಾಯ್ ಬತ್ತಿನ ಮರ್ರೆ ಯಾನಲ್ಲ ಸಾವಾರ್ಕಾರ್ಲ ಒಂಜೇ ಸೆಲ್ಲಿಡು ಹಾ ಅಂಚ ಸಾವಾರ್ಕಾರ್ ರಾತ್ರಿ ಒಂಜಿ 10 ಗಂಟೆನ ಕನ್ನಡ ಹೊಂಡೆ ಹಾ ವಾಸವಣ್ಣ ಹಾ ನಮ್ಮ ಅಂಚೆನೆ ಮನಿ ಪಂದಗುಂಡ ಪುಜಿ ಪದ ಬರ್ದು ಜಪ್ಪು ಕಾದು ಚೆಕ್ಕೆ ಮುಖ ನಮ್ಮ ಮುಳ್ತು ತಪ್ಪಾವಡು ಜೈಲ್ಡ್ ತಪ್ಪಾರದ ಆದೊಂಡಿ ಜೈಲ್ಡ್ ತಪ್ಪ ಇರತ್ತು ಮುಖ ನಮ್ಮ ಜೈಲಿಡ್ದು ತಪ್ಪಾವಡು ಓ ನಮ್ಮ ಜೈಲಿರ್ದು ತಪ್ಪಗ ಹಾ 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 ಅಂಚ ಅಂದಾಜು ಮಲ್ತತಿ ಅವನ ಕಕ್ಕೂಸ್ತ ಬಾಕಿಲ್ದಡೆ ಹೋಯ್ನ್ಯ ಹಾ ಹಾ ಆಯ್ತ ಕಂಡಿನ ಓಪನ್ ಮಾಡ್ತೀನಿ ಹಾ. ಸಾವಾರ್ಕಾರ್ನ ಕೈಟ್ ಮಾತದ ಫುಲ್ಕ ಕಡಲ್ಗಲಾಗಿನಿ ಕಡಲಿಗೆ ಹ್ಮ್ ಹಾ ಲಾಗಿದು ಸಾವಾರ್ಕಾರ್ ಬುಕ್ಕ ನೀಂದು ನೆಟ್ಟು ಭಯಂಕರ ಬಿರ್ಸಿಯ ಆತ ಹ್ಮ್ ಹಾ ಆ ಜನ ಒಂಜಿ ನೀಂದದು ಆಮೇಲೆ ಹೋತುನು ಹಾ ಹಾ ಯಾನ ನೀಂದು ಒಂದು ಈಮೇಕ್ ಹೋಯ ಒಂದ್ ನಿಮಿಷ ಹಾ ಮೀಂದೊಂದಿಪ್ಲೆ ಹಾ. ಮೀಂದೊಂದಿಪ್ಲೆ ತಾನೆ ಮುರ್ಕಂದೆ ಅವ್. ಮುರ್ಕಂದೆ ತಾನೆ ಒಂದ್ ನಿಮಿಷ ಹಾ. ಜಡ್ಜಿದಾನೆ ಬತ್ತನಪ್ಪ ಜಡ್ಜಿ ಹಾ ಸರಿ ಇದ್ದಾನೆ ವಾಪಸ್ ಬತ್ತನೆ ಗುರ್ತೇಕಿನ ಹಾ ಗುರ್ತದಿಕ್ಕಂಡೆ ಹಾ ಗೊತ್ತಾಂಡೆ ಏರನ್ನು ಗೊತ್ತಾನ ಜಡ್ಜ್ ಆತ ಹಾ ಇತ್ತ ಪಂಡದು ಬಾರು ಹತ್ತಪ್ಪ ಹಾ ಕಲೆಕ್ಟರ್ ಮ್ಯಾ ಅಮ್ಮ ಕಲೆಕ್ಟರ್ ಕಲೆಕ್ಟರ್ ದೇ ಓ ಅಸನ ಓ ಏರು ಗೊತ್ತಣ್ಣ ನನ್ನ ಫ್ರೆಂಡ್ ಕಲೆಕ್ಟರ್ ಕಲೆಕ್ಟರ್ ಹಾ ಕಲೆಕ್ಟರ್ ಅಣ್ಣ ನೆನಪಾಯ್ನ್ಯ ಹಾ ಕಡಲಡು ಕಲೆಕ್ಟರ್ ಶಂಕರ್ CBI ಶಂಕರ್ SP ಸಾಂಗ್ಲೇನ ಪೂರ ನಾಡೊಂದುಲ್ಲ ಎಂಕ್ಲೇನು ಕಡಲ್ದು ಎಂಕು ಲಾಗಿದತ್ತ ಪೂರ ನಾಡೊಂದುಲ್ಲ ಮಾರ್ಲು ಹಾ ಎಂಕುಲು ನೀಂದೊಂದು ಸಾವಾರ್ಕಾರ್ ಒಂಜಿ ಮೈಕೆ ಹೋತುನು ಹಾ ಯಾನ ನೀಂದುಂಡತ ಓ ರವಿಯ ಹಾ. ನೀಂದುಂಡತ ಹಾ ನಮ್ಮ ಪೋರ್ಬಂದರ್ ಗೆತ್ತಿಯ ಓಲು ಪೋರ್ಬಂದರ್ ಹಾ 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 ಪೋರ್ಬಂದರ್ ಗೆತ್ತದು ಹಾ. ಇಂಚ ಕಾರ್ ದೀನಾಗ ಹಾ ಆಮೆಟರಿ ಓಡದನ ಬೊಬ್ಬೆ ಎಂಚಿನಂದಿ ವಾಸ್ಕೋಡಿಗಾಮೆ ಪೋರ್ಬಂದರ್ ಕಾರ್ ದೀಯೇಂದು ಎಂಚಿನ ಓ ಆಸ್ಕರ್ ಗಾಮೆ ದುಂಬೆ ಕಾರ್ ದೀತೆ ಅಣ್ಣ ದೀತೆ ದುಂಬೆ ದೀತೆ ವಾಸ್ಕೋಡಿಗಾಮೆ ಏರು ಏರು ವಾಸ್ಕೋಡಿಗಾಮೆ ಏರು ಅವೇ ಏರು ಕೇಣಿ ಅವ ಈ ಪಲ್ಲೆ ಏರು ವಾಸ್ಕೋಡಿಗಾಮೆ ಯಾನಿ ಹಾ ಬೊಕ್ಕೆಂಜಿ ನಾವು ಅವೆಂಚ ಈರಪ್ಪನ ಯಾನಿಂಚ ಕಾರ್ ದೀನಾಗ ಹಾ. ಆಮೆಟೋರಿ ಓಡಗೆ ಗಮ್ಮು ಮಾಡೊಂತಿ ಹಾ ಆಯ ಬೊಬ್ಬೆ ಬಾರ್ದು ಬನ್ಯ ಹಾ ವಾಸು ಗಮ್ಮು ಕಾರ್ದಿ ಏನು ಹಾ ఆయన మారలు మాతేర్ల ప్రచారం అది వాసుకోడగా ఆమె కార్ది ఏంది ಕಾರ್ ದಿದ್ದಾನ అందప్ప ಎಂಚಿನ ಮುಗಿಪ್ಪನ ಅಂದಾಜು ಇಜ್ಜಿ ಅಂಚಿನ ಅವಸ್ಥೆ ಹಾ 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 ಅಂಚ ಅಳ್ತಿರ್ದು ಬಂದಾರದು ಸೀದೊಂಜಿ 200 ರೂಪಾಯಿದ ಬಂಗುಡೆ ಮೀನಿದೆ ತೊಂದು ಬಂಗುಡೆ ಹಾ ಪೋರು ಬಂದಾರ ಹಿಡ್ದು ಹಾ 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 ಪಾಡು ಬಂಗುಡೆ ಒಂಜಿ 200 ರೂಪಾಯಿದ ಬಂಗುಡೆ ತೊಂದು ಸೀದಾ ರೈಲ್ವೆ ಸ್ಟೇಷನ್ ಬತ್ತೆ ಓ ರವಿ ಹಾ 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 ರೈಲ್ವೆ ಸ್ಟೇಷನ್ ಬತ್ತದು ಅವಳೊಂಜಿ ಕುಕ್ಕುದ ಮರ ಮಲ್ಲ ಕುಕ್ಕುದ ಮರ ಕುಕ್ಕುದ ಮರ ಹಾ ಆ ಕುಕ್ಕುದ ಮರ ತಾಡಿಟ್ಟುಕೊಳ್ಳೋದು ನಾನು ಆಲೋಚನೆ ಮಾಡ್ತೆ ದಾದ ಮಲ್ಪನು ಬಂಗುಡೆನ ಫ್ರೈ ಮಲ್ಪನ ಗಾಸಿ ಮಲ್ಪನ ಅಂದ ಅತ್ತಪ್ಪ ಬೊಕ ಸ್ವತಂತ್ರ ಇಂಚ ಹೋರಾಡ್ನು ಬಂಗುಡೆ ಮತ್ತೊಂದ ಚತ್ತು ಹಾ ಸ್ವತಂತ್ರ ಹೋರಾಟದ ಅದಲ್ಲ ಬೋಡತ್ತ ಹಾ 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 ಆಲೋಚನೆ ಮತ್ತೊಂದು ಪುನಃ ಅಂದ ಪುಣ್ಯಾತ್ಮ ಹಾ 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 ಮಿತ್ರದೊಂದು ತಾರೈ ಪುಟಕ್ಕನ್ನ ತರಕ್ಕೆ ಊರ್ನತ ತಾರೈ ತಾರೈ ಕುಕ್ಕುದ ಮರ ತಾಯಿ ಹಾ ಹಾ ಅಪ್ಪಗ ಎಂಕ ಗೊತ್ತಾಯಿನಿ ಹಾ ಕುಕ್ಕುದ ಮರ ಅಟ್ಲ ತಾರೈ ಹಾಪನು ತಪ್ಪ ತಾರೈ ಆಪುಣದತ್ತು ಬೊಕ ಸ್ವತಂತ್ರ ಇಂಚೆ ದತ್ತು ಕೊರ್ಪುಣು ಅಪ್ಪಗ ಗೊತ್ತಾಯಿನಿ ಎಂಕ ಎಂಚಂದು ಈ ತಾರೈ ಹಾ ಹಾ ತಾರೆ ಹಿಡ್ದು ದಾನೆ ಮಿತ್ರ ಓತಿಗಿ ಹಾ ಹಾ ಇದು ದಾಯ ತಿರ್ತು ಬತ್ತನು ಅದ ಒಂದು ದಾನೆ ಪೆರಲೊಂದು ಪೋಯಿಚ್ಚಿ
ಮಿತ್ತದಾನೆ ಹೋಯ್ಜಿ ಆತ ಹಂಚಿ ಅಪ್ಪಗ ಗೊತ್ತಾಯಿನಿ ಓ ರವಿ ನೀರಿಗೆ ಮರಲಂದ ಅತ್ತಪ್ಪ ಬೊಕ? ಭೂಮಿಗೆ ಗುರುತ್ವಾಕರ್ಷಣ ಬಲ ಉಂಟು ಓ ಅಣ್ಣ ಓ. ಭೂಮಿಗೆ ಗುರುತ್ವಾಕರ್ಷಣ ಬಲ ಉಂಟು ಅಂದು ಐಸಾಕ್ ನೂಟನ್ನು ದುಂಬೆ ನಾಡಿದಣ್ಣ ಅವು ఆయన ఊరుడు అవు ఆయన ఊరుడియా ఇంక ఎన్న ఊరు ఎన్న ఊరుడు తాతల నాడొచ్చా అప్ప నంక మర్యాద ఇచ్చా ಆತ ಅಂಚಾವು ನಮ್ಮ ಊರುಡು ಗುರುತ್ವಾಕರ್ಷಣ ಬಲ ನಾಡ್ದು ಬರ್ತೀನಿ ಯಾನು ತಾರಾಯ್ತು ಹೋಗ ತಾರಾಯಿ ಆ? ತಾರಾಯಿ ಆಪಲ್ನು ತಾರಾಯಿ ಮಲ್ತದ ಮಂಗ ಮಗಳದ ಆಕೆಲ್ಲ ಮನಸ್ಸು ಬಲ್ಪಿಜ್ ಮರ ಫೋನಾಗನೇ ತಿರ್ಗೊಂದುಲ್ಲೆ ಅಂಚ ತಿರ್ಗದು ಆ ರವಿಯ ಇಂಚ ತಿರ್ಗದು ರೂಮ್ ಬತ್ತಂಬೆ ಈ ದಾಯ ತಿರ್ಗಿಯ ಮಾರಾಯ ಚೆಕ್ ಅಂಚ ರೂಮ್ ಬತ್ತ ತೂಪ ಹಾ ತೂನಾಗ ರಾಜಾ ರವಿವರ್ಮಿ ಆಹಾ. ರೂಮುಡು ರೂಮುಡು ರಾಜಾ ರವಿವರ್ಮಿ ಹಾ ಬಾಲಗಂಗಾಧರ ತಿಲಕ್ ಹಾ ಬೊಕ್ಕ ಹಾ. ಪುತ್ತೂರು ನರಸಿಂಹನಾಯಕ್ ಹಾ ಬೊಕ್ಕ ಹಾ ಮೇರಿಯ ನಮ್ಮ ಅವರು ಮೆರ್ತಿರತ್ತ ನಮ್ಮ ಮನಮೋಹನ್ ಸಿಂಗ್. ಮನಮೋಹನ್ ಸಿಂಗ್ ಹಾ ಮನಮೋಹನ್ ಸಿಂಗ್ ಹಾ ಮಕ್ಕಳು ಲೂಡೋಗ ಬಂದುಲ್ಲೇರು ರೂಮುಡು ರೂಮುಡು ಮನಮೋಹನ್ ಸಿಂಗ್ ಲೂಡೋಗ ಲೂಡೋಗ ಬಂದುಲ್ಲೇರು ಹಾ ಯಾನ ಸೀದ ಪೋಯ್ ಹಾ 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 ಲೂಡೋಗ ಬುನಗ ಹಾ ಮನಮೋಹನ್ ಸಿಂಗನ ಒಂದೇ ಚೊರೆ ಹಾ ಎಂಕ ಮಂಜಾಲ ನಿಕ್ಕ ಕೆಂಪು ಸುರುಟು ಯಾನ ಪಾಡ್ಯಾರ ಅತ್ತಪ್ಪ ಬೊಕ್ಕ ಎಂಚ ನಮ್ಮ ಸಾಯ ಇಂಚಗುಳದು ಲೂಡೋಗ ಬುಣ ಒಂದು ಆ, ಆ. ಸ್ವತಂತ್ರ ಹೋರಾಡೋಚ ಅಂತ ಲೂಡ ಬಾತೊಂದ ಕೇಣಿಯ ಆ. ಆತ ಬರ್ತಾನಾಗ ಗಾಂಧೀಜಿ ದೀಪದಿಯರ್ ಅಂತ ಬಿದೈವತ್ತೀರು ಗಾಂಧೀಜಿ ಹಾ ಹಾ ಬಿದೈವತ್ತಿನಾರು ಆರು ಬಂಡೇರು ఆ, పండేరు నీకు లూడో గుప్పున యారు నాయిద బాలేలా పోలే రడ్డు ఉండలేంది అత్తా నిక్కెంచ ఓత్తి బంగుడ కొనొత్తారత్త అన్ని మీరు అంచ రడ్డు రడ్డు ఉన్లేమంటే ఎంకులు ఊనియారందు కుల్లే రవియ అంచ కజిపుగించ నక్క సూప ఉప్పుజ్జి ఉప్పుజ్జి ఉప్పిజి ఉప్పు నీరు అతపక్కకుండా అయినా కొనేరే ఉప్పు పోడే ఉప్పే ఇచ్చిಗೆ ಅವಳು అంద ಗಾಂಧೀಜಿನ ಬೊಬ್ಬೆನೆ ಬೊಬ್ಬೆ ಏನ ಮೀನ್ ತಂದುಂಟು ಯಾರ ಕಾಯ ವಾಡಿರು ಚಕ್ಕೆ ಉಪ್ಪಿಜ್ಜೇ ಉಪ್ಪಿಜ್ಜಿ ಬೊಬ್ಬೆನೆ ಬೊಬ್ಬೆ ಅಂದ ಅಂದಪ್ಪ ಆತ ಬರ್ತಾನಾಗ ಯಾನು ಮಂಡೆ ಇದು ಇಜ್ಜನೆ ಹುಳು ನಾವಂದು ನಮಗ ಉಪೇಂದ್ರಾಗ ಫೋನ್ ಮಲ್ಪುಗ ಅತ್ತಪ್ಪ ಬುಗ ನಮ್ಮ ಉಪ್ಪಿನ ಸತ್ಯಾಗ್ರಹ ಮಲ್ಪುಗ ಉಪ್ಪಿನ ಸತ್ಯಾಗ್ರಹ ಅಂಚ ಮಾತೇರ್ಲೆಂಕುಳು ಸೀದಾ ಕಡಲ್ದ ವರಿಗೆ ಹೋಯ್ಯ ಕಡಲ పోయి బుక ఉప్పు నీరు మీని బుక ಉಪ್ಪಿನ ಸತ್ಯಾಗ್ರಹ ಮಾಡ್ತೀನಿ ಓ ನಿಕ್ಕಲು ಮಲ್ತಿನ ಎಂಕುಳು ಪೂರ ಸೇರ್ದು ಉಪ್ಪಿನ ಸತ್ಯಾಗ್ರಹ ಮಾಡ್ತೀನಿ ಅಟ್ಟಿ ನಿಕ್ಕಳು ಇಲ್ಲಿ ಉಪ್ಪು ತಿನ್ನೊಂದುಲ್ಲಾರ ಮಾರ್ಲೆ ಆತ ಇಜಿರೆ ಚಪ್ಪೆ ಚಪ್ಪೆ ನಿಂಗು ದೊಡ್ಡು ಆತ ಕಜ್ಪುಗು ಸಕ್ಕರೆ ವಾಡ್ದೋಡು ಆತ ఓ అన్న ఇది ఉప్పు సత్యాగ్రహ మల్తో ఉప్పు దిక్కిన వెనక ಹಂಗಂದು అంచెను కాలి ఉప్పు మల్తుండ ఆపండ ಬೊಕ పులి బొడ్చ ముంచి బొడ్చ కొత్తంబరి జీರಿಗೆ దాసిమి ఊర బొడ్చన్న ಓಡು ಓಡು ಐನಲೊಂಜಿ ಗ್ರಹ ಮಲ್ತೋಲೇತ ಎಂಚ ಐನಲೊಂಜಿ ಸತ್ಯಾಗ್ರಹ ಮಲ್ತೋಲೇತ ಬೊಕ ಮಾಡ್ತಿದ್ದಾನ ಯಾಪ ಕೊರೋನಾದ ಪಗ ಕೊರೋನಾ ಡೇಪ ಕೊರೋನಾದ ಪಗ ನಿಕ್ ಈತ ಮಲ್ಲ ಒಂಜಿ ಕಟ್ಟ ದಿಕ್ಕದಿಜ ಹಾ ಕಟ್ಟು ಕಟ್ಟು ಅವು ಕಟ್ಟತ್ ಬುಕ ಅವು ಕಿಟ್ಟು ಗೊತ್ತಿದ್ದ ಕಿಟ್ಟತ್ ಅವು ಕಿಟ್ಟಿ ಅವು ಎಂಚ ತಿಕ್ಕಿನಿ ಎಂಚ ದಿಕ್ಕಿನಿ ಎಂಕುಳು ಕಿಟ್ಟಿಂಡೆ ಚಳವಳಿ ಮಾಡ್ತೀನಿ ಆ ಕಿಟ್ಟಿಂಡೆ ಚಳವಳಿ ಮಾಡ್ತೀನಿ ಅಟ್ಟಿ ದಿಕ್ಲೆ ಕಿಟ್ಟು ದಿಕ್ಕನ್ನು ಮಾರ್ಲೆ ಇದನ್ನ ಮಣ್ಣ ತಿಂತೋಡ್ ನಿಕ್ಳು ಕಿಟ್ಟು ಈರ ಕಿಟ್ಟಿಂಡೆ ಮಲ್ತನ ಬೊಕ ಆ ಜನಕ್ಕೆ ಕಿಟ್ಟ ಅಲ್ಲ ನಿಕ್ಕುಂಡು ನಿಕ್ಕ ಕೊಟ್ಟು 10 ಬೈನರ ಸಣ್ಣ ನಿಕ್ಕ ಮಂಗ ನಿಕ್ಕ ಓ ಗೊತ್ತಿಲ್ಲ ಹಾಕ್ಯಾರಲ್ಲ ಗೊತ್ತಾ ಒಂದು ನಿಮಿಷ ಕಲೆಕ್ಟರ್ ತಾನೆ ವಾಪಸ್ ಬರ್ತಾನೆ ದಲಂ ಬುಡ್ದು ಬೇರೆ ಇಂಚ ಸಾವು ಒಂದು ನಿಮಿಷ ಸರ್ ಕಲೆಕ್ಟ್ರ್ దాన్ని వాపస్ పోతున్న దాని మరతు వేరే ಎನ್ನ ಗೊತ್ತೈಕಿನ గుర్తు దిక్కుతున్నట్టు కಡೆ ಹೇರು కలెక్టర్ ಅತ್ತತ್ కలెక్టర్ ಎಸ್ ಪಿ DSP ಎಸ್ಪಿಗೆ ಮಾರೆ DSPಗೆ DSP ಬ್ಲ್ಯಾಕ್ DSP ವೈಟ್ ವೈಟ್ ಇತ್ತೆ ಗುರ್ತೈಕಿನ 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 ಇತ್ತೆ ಗುರ್ತೈಕಿನ ಇತ್ತೆ ಗುರ್ತೈಕಿನ
సరే ఇరే గుర్తేగా చెప్తా ఎనిమిదో క్లాస్ ఎనిమిదో క్లాస్ లాస్ట్ బెంచి లాస్ట్ బెంచా పెన్సిల్ కొరనా పెన్సిలా ఇర ఫ్రెండ్ ఫ్రెండా మార్లే ಕುಡ್ಲ ಕುಸಲ್ ಕುಡ್ಲದ ಕುಸಲ್ದ ಯಜ್ಞಂತೂ ಇಲ್ಲ ಕಂಡು ತೀರ್ಪಿಗೆ ನಡೆದುಂಬು ಪುದರನ್ ಜಪನಲ್ಲೇ ಧನುಷ್ ಪುಷ್ಪರಾಜ್ ಬಳ್ಳಾರ್ ರವಿ ರಾಮಕುಂಜ ಅಶೋಕ್ ಬೇಕೂರು ಡಾಕ್ಟರ್ ಆರ್ ಕೆ ಶಿರ್ನ ಗಮನಕ್ಕೂ ಮುಕುಲ್ಪುರ ಎಡೆಡ್ಡ ಕಲಾವಿದರು ಸುಮಾರು ಸಿನಿಮಾಡ್ಲ ಮಲ್ದೇರು ಕಾಂತಾರ ಒಪ್ಪರೆ ಒಂದು ಮೊಟ್ಟೆ ಕತೆ ಒಪ್ಪರೆ ವಿಚಿತ್ರ ಸಿನಿಮಾ ಒಬ್ಬರು ಮಲ್ದಿನ ಕಲಾವಿದರು ಇನಿಕ್ಲ ಈ ಒಂದು ಕಾರ್ಯಕ್ರಮ ಬರೋದಿಲ್ಲ ರೀ ಕೊಂಚ ಮಲ್ಲ ಸೊಲ್ಮೇನು ಬರೋದಿಲ್ಲ ತೀರ್ಪುಕೇನುವೆ ಒಂಜಿ ವಿಷಯ ಇವತ್ತು ಕಿಟ್ ಅಂದು ಕೊರೋನಾದ ಹೊರತು 40,000 ಹೆಚ್ಚ ಕಿಟ್ಟು ಕೊಡ್ತಿನಾರ ಅಲ್ಪ ಕುಲ್ದೇರು ಭಿನ್ನಾಧಿಗಳು ಹಂಚಿದ್ದ ಡಾಕ್ಟರ್ ಆರ್ ಕೆ ಶೆಟ್ರು ದಾದವನ್ ಪೇರಿಕೇನ್ಗ ವಿಷಯ ಪೊಲೀಸ್ ಸ್ಟೇಷನ್ ಆ ಪೊಲೀಸ್ ಸ್ಟೇಷನ್ದ ವಿಷಯವನ್ನು ಪತ್ತೊಂದು ಹೊರ ಪೂರ ಭಾರತ ದೇಶದ ಹಿಸ್ಟ್ರಿ ಇಂಡಿಪೆಂಡೆನ್ಸ್ ಡೇ ಇಂಚಾಂಡ್ ಅವನ್ ಪೂರ ಹೊರ ನೆನಪು ಮಲ್ತು ಕೊರ್ಲೆ ಕಾಂಡು ಪರ್ಟಿಕ್ಯುಲರ್ಲಿ ಈರ್ ಸರ್ ಇನ್ನ ಪುದರ್ದದೆ ಪುಷ್ಪರಾಜ್ ಫ್ಯಾಂಟಾಸ್ಟಿಕ್ ಥ್ಯಾಂಕ್ ಯು ಸರ್ ಇವ್ರನ್ನ ಡೈಲಾಗ್ ಡೆಲಿವರಿ ಬೊಕ್ಕ ಪರ್ಫೆಕ್ಷನ್ ಆ ವರ್ಡಿಂಗ್ ಆ ಪಂಚ್ ಭಾರಿ ಪರ್ಫೆಕ್ಟ್ ಇತ್ತು ಥ್ಯಾಂಕ್ ಯು ಸರ್ ఆయన బొక్క పోలీస్దార్ ఈరంతూ స్టార్టింగ్ నువ్వు ఎంట్రీ ఆయన ಹಿಡ್ದಿಚ್ಚಿ ಲಾಸ್ಟ್ ಮುಟ್ಟಲ್ಲ ಇರಂತೂ ತೆಲ್ತೋದಿತ್ತೆ ಅಣ್ಣ ಪಾಪ ಅದೇ ಕೊಂಚ ದೊಂಗುದುಂಡದೆ ಆಯ ಒಂಜಿ ಎಡ್ಡೆ ದರ ನಿಂತೋಜುಂಡು ಆ ಹಿಡ್ದಲ್ಲ ಒಂಜಿ ಕಲ್ಪನಂಚಿನ ವಿಷಯ ಕಲ್ವೇರೆಗೆಲ್ಲ ಮರ್ಯಾದೆ ಉಂಡು ಮಾಡೋದು ಇನಿ ಗೊತ್ತಾಯ್ನಿ ಹೆಂಗೆ ಬೊಕ್ಕ 6ನೇ ಎಂಟ್ರಿಲಿ ಬಾರಿ ಲಾಯ್ಕ್ ಆತುಂಡು ಅಶೋಕ್ನ ಬಾರಿ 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 ಗುಡ್ ಸಬ್ಜೆಕ್ಟ್ ಗುಡ್ ಡೈಲಾಗ್ ಡೆಲಿವರಿ ಗುಡ್ ಆ್ಯಕ್ಟ್ ಓವರ್ ಆಲ್ ಪರ್ಫೆಕ್ಟ್ ವೆರಿ ಗುಡ್ ಸಲ್ವಲ ತೆಲಿಕೆದ ಬಳ್ಳಿ ದಾದವನ್ ಪೇರಿಕೇನ್ಗ ನಮಸ್ಕಾರ ಪುಷ್ಪರಾಜ್ ಬೊಕ್ಕ ರವಿ ಬೊಕ್ಕ ಅಶೋಕ್ ಮುಕ್ಕಳು ಬರೋ ನ್ಯಾಚುರಲ್ ಆರ್ಟಿಸ್ಟ್ ಮುಕ್ಕಳು ಡ್ರಾಮ್ಯಾಟಿಕ್ ಇಜ್ಜಿ ಮುಕ್ಕಳು ಅವು ಮುಕ್ಕಳ ಪ್ಲಸ್ ಪಾಯಿಂಟ್ ಕಾಲೇಜ್ ಸರ್ ಈತ ಕಲ್ತದೆ ನಾತಿ ತೂದು ಬೈದಿನಿ ನಿಕ್ಲೆಗೆ ಅವು ಪುಟ್ಟ ನಿರ್ದೆ ಬೈದು ನಾವು ಅವು ಇನ್ನೂ ನಿಕ್ಲು ಕಲ್ಪಾಯಿನ ಅತ್ತಪ್ಪ ನಿಕ್ಲು ಅವು ಬೈ ಬರ್ತ್ ಅವು ಮಾತ್ರೆಗಳ ಆ ಸೈನ್ಸ್ ಪೂಜಿ ಅವು ದೇವರು ನಾವು ವರ ಅವು ಒಂಜಿ ದೇವರು ಕೊರ್ಪಿನಿ ಅವು ಡ್ರಾಮ್ಯಾಟಿಕ್ ಒಂಜಿ ಡ್ರಾಮಾ ತೂಯ್ಲಕ ಹಾಪುಜಿ ಒಂಜಿ ಆ ಪೊಲೀಸ್ ಸ್ಟೇಷನ್ ರವಿ ಒಂಜಿ ಒರಿಜಿನಲ್ ಪೊಲೀಸೇ ಐದು ಬೊಕ್ಕ ಈರು ಬತ್ತಿ ಬೊಕ್ಕ ಪುಷ್ಪ ಅವಳು ಒಂಜಿ ಓಲ್ಡ್ ನೈಜತೆ ಉಂಡದೆ ಪರಬೇರು ಪಾತೆರ್ನ ಅವು ಆತು ಸುಲಭಜ್ಜಿ ಮೇಂಟೈನ್ ಮಲ್ತಂದು ಪೋಯರೆ ಆ ಟೈಮಿಂಗ್ ರಿಪೀಟ್ ಮಲ್ದ ಜರ ಈ ಸರ್ತಿ ಅಂಕ ಭಾರಿ ಖುಷಿ ಆಯ್ ನಾವು ಓ ದಾನೆ ಎಂಚ ಮಲ್ಲ ಜರ ಮುರಾಣಿ ಪಂದಿತ್ತಾಯನು ಅವು ರಿಪೀಟ್ ಮಲ್ ಪಂದ ಏತು ಶೋಕ್ ಏತು ನೀಟ್ ಬತ್ತನು ಏತು ಕ್ಲೀನ್ ಬತ್ತನು 4 ಜಂತ ಸಂಭಾಷಣೆ ಎಲ್ಲ ಭಾರಿ ಶೋಕಾಂಡು ಎಡ್ಡೆ ಪುಷ್ಪರಾಜ್ ಬತ್ತಿ ಒಕ್ಕ ಮಸ್ತ್ ಶೋಕದ ಅವು ನಮ್ಮ ಹಿಸ್ಟ್ರಿ ನಮ್ಮ ಇತಿಹಾಸದ ನೇನು ಒಂಜಿ ಹೊಸತ್ತು ಒಂಚೂರು ದೆಕ್ಕದ ಕಂತಿಲೆಕ್ಕ ಒಬ್ಬರ ಲಾಯ್ಕ್ ಮಾಡ್ತಾರೆ ನಿಕ್ಲು ಇರುವೇರ್ನಲ್ಲ ಕಾಂಬಿನೇಷನ್ ಅವು ರವಿನ ಆ ಬೆಚ್ಚ ಬೊಕ್ಕ ಈರು ನ್ಯಾಚುರಲ್ ಆದ ಪನೊಂದು ಬೋಪಿನಿ ಅವು ಕೆಲವು ಮಸ್ತ್ ಪರಬೇರಲ್ಲ ನಂಚ ಅಕ್ಲಾತಿಗೆ ಪನೊಂದು ಬೋಪಿನಿ ಬೋಂಡಕ್ಕೆ ಏನ್ಲಿಕ್ಕೆ ಎಂಜಿನ ಶೈಲಿ ಏನು ಅಂಚಿನ ಕ್ಯಾರೆಕ್ಟರ್ ಉಂಡು ಅಂಚಾದ ಅವು ಎಂಕ್ಲೆ ಬಾರಿ ಟಚ್ ಆಂಡು ಅವು ಪುಷ್ಪರಾಜನ ಕ್ಯಾರೆಕ್ಟರ್ ಟೋಟಲ್ 4 ಜನಲ್ಲ ನಮ್ಮ ಹುಡುಗಿಯಲ್ಲ ಹೊಸ ಹುಡುಗಿಯಲ್ಲ ಅವು ಪೆಟ್ಟು ತಿನ್ರಂದೇ ನಿಕ್ಲು ಸೃಷ್ಟಿ ಮಲ್ತಿಲೆಕ್ಕ ಅಂದ ಎಡ್ಡೆ ಮಲ್ತಾರೆ ನಾಯಕ್ ಶೋ ಕಾಂಡು ಗುಡ್ ವೆರಿ ಗುಡ್ ಥ್ಯಾಂಕ್ ಗುಡ್ ಲಕ್ ಸಲ್ಬಲ್ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಪುಷ್ಪರಾಜ್ ಭಾರಿ ಶೋಕ್ ಆತನೆ ಥ್ಯಾಂಕ್ ಯು ಸರ್ ಒಂಜಿ ಅವು ಕಡೆ ಮುಟ್ಟ ಈ ರವೇ ಮೇಂಟೈನ್ ಮಂತಂದು ಪೋಂದವ್ಲ ಅತಯ ರವಿ ಬರ ಈರ್ ಪನ್ಪಿನ ಇಕ್ಲ ರವಿ ರಿಯಾಕ್ಷನ್ ಕೊರ್ಪಿನ ಇಕ್ಲ ಅವು ಕ್ಲಾಸ್ ಬೈದನು ಪ್ರತಿ ಒಂಜಿ ಇರ್ನ ಪಂಚಿಗೆ ಅವಳು ರವಿನ ರಿಯಾಕ್ಷನ್ ಬರೋದಿರ್ತದೆ ಫ್ಯಾಂಟಾಸ್ಟಿಕ್ ಥ್ಯಾಂಕ್ ಯು ಬೊಕ್ಕ ಅಶೋಕ್ನೆಲ್ಲ ಎಂಟ್ರಿ ಯಾನೇನೋ ಇತ್ತೆ ನೆಟ್ಟು ಲಾಸ್ಟ್ ಹಿಡ್ದು ಅದನ್ನ ಪಂಚ್ ಉಂಡು ಎಡ್ಡೆ ಆಯ್ತದೆ ಥ್ರೋಟ್ ಎಡ್ಡೆ ಆಯ್ತದೆ ಆಲ್ ದ 4 ಜನಕ್ಕಲ್ಲ ಪರ್ಫಾರ್ಮೆನ್ಸ್ ಇಸ್ ಗ್ರೇಟ್ ಬ್ಯೂಟಿಫುಲ್ ಸಲ್ಬಲು ಮಾತ ಆ 3 ಜನ ತೀರ್ಪುಗಾರರು ಕಂಚನೆ ಅಭಿನಮಲ್ತಿನ ಕುಡ್ಲ ಕುಸಾಲ್ದ ಕಲಾವಿದರನ್ನ ಆ ಕುಸಾಲ್ಗೆ ಅಂಚನೆ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗೆ ಪ್ರಾಯೋಜಕರಿಗೆ ಮಾತಿರಕಲ ಒಂಜೆ ಪಾತ್ರರು ಸೋಲ್ಮೇಲು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಪೋರುಲೆ